ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1/3/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ, ಪ್ರೀತಿ ಬೊಕ್ಕ ವಿಪರೀತ ಇಂದು ಪ್ರವೃತ್ತಿ ಮಾರ್ಗದ ಶಬ್ದವಾದುಂಡು. ಇತ್ತೆ ನಿಕಲ ಪ್ರೀತಿ ಊರಿ ಬಾಬನೊಟ್ಟಿಗೆ ಉಂಡು. ನಿಕುಲು ಜೋಕ್ಲು ನಿರಂತರ ಬಾಬನ ನೆನಪುಡುಪ್ಪರು. ಪ್ರಶ್ನೆ: ನೆನಪುದ ಯಾತ್ರೆಗೆ ಬೊಕ್ಕ ಒವ್ವೆ ಪುದರ್ನ ಕೊರ್ಪರು? ಉತ್ತರ: ನೆನಪುದ ಯಾತ್ರೆ ಪ್ರೀತಿದ ಯಾತ್ರೆಯಾದುಂಡು. ವಿಪರೀತ ಬುದ್ಧಿದಕ್ಲೆರ್ದ್ ನಾಮ ರೂಪೊರ್ದು ತಿಕ್ಕುದು ಬೂರುನ ದುರ್ಗಂಧ ಬರ್ಪುಂಡು. ಅಕಲ್ನ ಬುದ್ಧಿ ತಮೋ ಪ್ರಧಾನ ಆದ್ ಬುಡ್ಪುಂಡು. ಏರ್ನ ಪ್ರೀತಿ ಒರಿ ಬಾಬನೊಟ್ಟಿಗೆ ಉಂಡೋ ಅಕುಲು ಜ್ಞಾನದಾನ ಮಲ್ತೊಂದುಪ್ಪೆರು. ಒವ್ವೆ ದೇಹದಾರಿನೊಟ್ಟಿಗೆ ಅಕಲ್ನ ಪ್ರೀತಿ ಉಪ್ಪುಜಿ. ಗೀತೆ ಈ ಸಮಯ ಕಳೆಯೊಂದುಂಡು. ಓಂ ಶಾಂತಿ. ಬಾಬಾ ಜೋಕ್ಲೆಗ್ ತೆರಿಪಾವೊಂದುಲ್ಲೆರ್ ಇತ್ತೆ ಇಂದೆಕ್ ನೆನಪುದ ಯಾತ್ರೆ ಪಂದ್ ಪನೊಡಾಪುಂಡು. ಪ್ರೀತಿದ ಯಾತ್ರೆ ಪಂದುಲ ಪನೊಡಾಪುಂಡು. ಮನುಷ್ಯರಂತೂ ಆ ತೀರ್ಥ ಯಾತ್ರೆಲೆಗ್ ಪೋಪೆರ್. ಪಂಡ ರಚನೆ ಪಂಡ ದೇವತೆನ ಯಾತ್ರೆಗ್ ಪೋಪೆರ್. ಭಿನ್ನ ಭಿನ್ನ ರಚನೆ ಉಂಡತ್ತೆ. ರಚಯಿತನಂತೂ ಏರ್ಲ ತೆರಿಯೊಂದಿಜೆರ್. ಇತ್ತೆ ನಿಕುಲು ರಚಯಿತ ಬಾಬನ್ ತೆರಿಯೊಂದರ್. ಐರ್ದಾವರ ಆ ಬಾಬನ ನೆನಪು ಮಲ್ಪುನೆಟ್ಟ್ ನಿಕುಲು ಏಪಲ ಉಂತುದು ಬುಡ್ರೆ ಬಲ್ಲಿ. ನಿಕಲೆಗ್ ನೆನಪುದ ಯಾತ್ರೆ ತಿಕ್ಕುದುಂಡು. ಇಂದೆಕ್ ನೆನಪುದ ಯಾತ್ರೆ ಅತ್ತುಂಡ ಪ್ರೀತಿದ ಯಾತ್ರೆ ಪಂದ್ ಲೆಪ್ಪೊಡಾಪುಂಡು. ಏರೆಗ್ ಬಾಬನ ಪ್ರತಿ ಎಚ್ಚಿನ ಪ್ರೀತಿ ಉಪ್ಪುಂಡೋ ಅಕುಲು ಯಾತ್ರೆನ್ಲ ಸಹ ಎಡ್ಡೆ ಮಲ್ಪುವೆರ್. ಏತ್ ಪ್ರೀತಿರ್ದ್ ಯಾತ್ರೆಡ್ ಉಪ್ಪುವೆರೋ ಆತ್ ಪವಿತ್ರ ಆವೊಂದು ಪೋಪೆರ್. ಶಿವ ಭಗವಾನ್ ವಾಚ ಉಂಡತ್ತೆ. ವಿನಾಶಕಾಲೆ ವಿಪರೀತ ಬುದ್ಧಿ ಬೊಕ್ಕ ವಿನಾಶಕಾಲೆ ಪ್ರೀತಿ ಬುದ್ಧಿ. ನಿಕುಲು ಜೋಕುಲೆಗ್ ತೆರಿದುಂಡು ಇತ್ತೆ ವಿನಾಶಕಾಲವಾದುಂಡು. ಇಂದು ಅವ್ವೇ ಗೀತಾ ಭಾಗ ನಡತೊಂದುಂಡು. ಶ್ರೀಕೃಷ್ಣನ ಗೀತೆ ಬೊಕ್ಕ ತ್ರಿಮೂರ್ತಿ ಶಿವನ ಗೀತೆದ ಅಂತರನು ಸಹ ಬಾಬಾ ತೆರಿಪಾವೊಂದುಲ್ಲೆರ್. ಇತ್ತೆ ಗೀತೆದ ಭಗವಂತೆ ಏರ್? ಪರಮಪಿತ ಶಿವ ಭಗವಾನ್ ವಾಚ. ಕೇವಲ ಶಿವ ಪಂದ್ ಬರೆಯರ ಬಲ್ಲಿ. ದೇಪಂಡ ಶಿವ ಪನ್ಪುನ ಪುದರ್ ಮಸ್ತ್ ಉಂಡು. ಆಯಿನೆರ್ದಾವರ ಪರಮಪಿತ ಪರಮಾತ್ಮ ಶಿವ ಪಂದ್ ಬರೆಯುಪ್ಪುನೆರ್ದಾವರ ಅಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಆದ್ ಬುಡಿಯೆರ್. ನಿಕಲೆನ್ ಏರ್ಲ ಸಹ ಪರಮಪಿತ ಪಂದ್ ಪನೊಂಡ್ರೆ ಸಾಧ್ಯ ಇಜ್ಜಿ. ಸನ್ಯಾಸಿಲು ಶಿವೋಹಂ ಪಂದ್ ಪನೊನುವೆರ್. ಅಕುಲು ಬಾಬನ ನೆನಪು ಮಲ್ಪುನೆಕ್ಲ ಸಾಧ್ಯ ಇಜ್ಜಿ. ದಾಯೆ ಪಂಡ ಬಾಬನ ತೆರಿಯೊಂದಿನ ಇಜ್ಜಿ. ಬಾಬನೊಟ್ಟಿಗೆ ಪ್ರೀತಿಲ ಇಜ್ಜಿ. ಪ್ರೀತಿ ಬೊಕ್ಕ ವಿಪರೀತ ಈ ಶಬ್ದ ಪ್ರವೃತ್ತಿ ಮಾರ್ಗಗಾದೆ ಉಂಡು. ಕೆಲವು ಜೋಕುಲೆಗ್ ಬಾಬನೊಟ್ಟಿಗೆ ಪ್ರೀತಿ ಬುದ್ಧಿ ಉಪ್ಪುಂಡು. ನನ ಕೆಲವರೆಗ್ ವಿಪರೀತ ಉಲ ಉಪ್ಪುಂಡು. ನಿಕ್ಲೆಡ್ಲಾ ಅಂಚೆನೆ. ಏರ್ ಬಾಬನ ಸೇವೆಡ್ ತತ್ಪರರಾದ್ ಉಪ್ಪೆರೋ ಅಕ್ಲೆಗ್ ಬಾಬನ ಜೊತೆ ಪ್ರೀತಿ ಬುದ್ಧಿ ಉಂಡು. ಬಾಬನ ವಿನಃ ಬೊಕ್ಕ ಏರ್ನೊಟ್ಟಿಗೆಲ ಪ್ರೀತಿ ಉಪ್ಪರೆ ಸಾಧ್ಯ ಇಜ್ಜಿ. ಬಾಬಾ ಎಂಕುಲು ತಮ್ಮ ಸಹಯೋಗಿ ಆದುಲ್ಲ ಪಂದ್ ಶಿವ ಬಾಬಾಗೆ ಪನ್ಪೆರ್. ಇಂದೆಟ್ ಬ್ರಹ್ಮನ ಪಾತೆರನೆ ಇಜ್ಜಿ. ಶಿವಬಾಬನ ಜೊತೆ ವಾ ಆತ್ಮದ ಪ್ರೀತಿ ಉಂಡೋ ಅಕುಲು ಅವಶ್ಯವಾದ್ ಸಹಯೋಗಿ ಆದ್ ಉಪ್ಪೆರ್. ಶಿವಬಾಬನ ಜೊತೆ ಅಕುಲು ಸೇವೆ ಮಲ್ತೊಂದುಪ್ಪೆರ್. ಪ್ರೀತಿ ಇಜ್ಜಿ ಪಂದ್ ಇತ್ತುಂಡ ಅರ್ಥ ವಿಪರೀತ ಆದ್ ಬುಡ್ಪೆರ್. ವಿಪರೀತ ಬುದ್ಧಿ ವಿನಶ್ಯಂತಿ. ಏರೆಗ್ ಬಾಬನೊಟ್ಟಿಗೆ ಪ್ರೀತಿ ಉಂಡೋ ಅಕುಲು ಸಹಯೋಗಿಲ ಆಪೆರ್. ಏತ್ ಪ್ರೀತಿಯೋ ಆತ್ ಸೇವೆಡ್ ಸಹಯೋಗಿಯಾದ್ ಉಪ್ಪೆರ್. ನೆನಪೇ ಮಲ್ಪುಜಿ ಪಂದ್ ಇತ್ತುಂಡ ಪ್ರೀತಿಲ ಇಜ್ಜಿ. ಕುಡ ದೇಹದಾರಿನೊಟ್ಟಿಗೆ ಪ್ರೀತಿ ಉಂಡಾದ್ ಬುಡ್ಪುಂಡು. ಮನುಷ್ಯೆರ್ ಮನುಷ್ಯೆರೆಗ್ ತಮ್ಮ ಸ್ಮರಣಾರ್ಥವಾದ್ ವಸ್ತುನ್ ಕೊರೊಂದುಪ್ಪೆರತ್ತೆ. ಐನ್ ತೂನಗನ ಅವಶ್ಯವಾದ್ ಅಕಲ್ನ ನೆನಪು ಬರ್ಪುಂಡು. ಇತ್ತೆ ಬಾಬಾ ನಿಕುಲು ಜೋಕುಲೆಗ್ ಅವಿನಾಶಿ ಜ್ಞಾನ ರತ್ನದ ಉಡುಗೊರೆನ್ ಕೊರ್ಪೆರ್. ಇಂದೆರ್ದ್ ನಿಕುಲು ರಾಜ್ಯ ಪದವಿನ್ ಪ್ರಾಪ್ತಿ ಮಲ್ತೊನುವೆರ್. ಅವಿನಾಶಿ ಜ್ಞಾನ ರತ್ನದ ದಾನ ಮಲ್ಪೆರ್ ಅಕುಲು ಪ್ರೀತಿ ಬುದ್ಧಿದಕುಲು ಪಂದ್ ಅರ್ಥ. ಬಾಬಾ ಮಾತೆರ್ನಲ ಕಲ್ಯಾಣ ಮಲ್ಪೆರೆ ಬೈದೆರ್. ಐಟ್ ಎಂಕುಲ ಸಹ ಸಹಯೋಗಿ ಆವೊಡು ಪಂದ್ ತೆರಿಯೊಂದೆರ್. ಇಂಚಿನ ಪ್ರೀತಿ ಬುದ್ಧಿ ಇತ್ತಿನಕುಲು ವಿಜಯಿ ಆಪೆರ್. ಏರ್ ನೆನಪು ಮಲ್ಪುನನೇ ಇಜ್ಜೋ ಅಕುಲು ಪ್ರೀತಿ ಬುದ್ಧಿದಕುಲು ಅತ್ತ್. ಬಾಬನೊಟ್ಟಿಗೆ ಪ್ರೀತಿ ಇತ್ತುದು ನೆನಪು ಮಲ್ತಡ ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಬೇತಕ್ಲೆಗ್ಲ ಕಲ್ಯಾಣದ ಮಾರ್ಗನ್ ತೆರಿಪಾವೆರ್. ನಿಕುಲು ಬ್ರಾಹ್ಮಣ ಜೋಕುಲ್ನಲ ಸಹ ಪ್ರೀತಿ ಬೊಕ್ಕ ವಿಪರೀತದ ಮಿತ್ತ್ ಆಧಾರಿತವಾದುಂಡು. ಬಾಬನ ಹೆಚ್ಚ ನೆನಪು ಮಲ್ಪೆರುಂದಿತ್ತುಂಡ ಪ್ರೀತಿ ಉಂಡು ಪಂದರ್ಥ. ಬಾಬಾ ತೆರಿಪಾವೆರ್ ನಿರಂತರ ಎನನ್ ನೆನಪು ಮಲ್ಪುಲೆ, ಎನ್ನ ಸಹಯೋಗಿಯಾಲೆ. ರಚನೆಗ್ ಒರಿ ರಚಯಿತ ಬಾಬನ ನೆನಪೇ ಉಪ್ಪೊಡು. ಒವ್ವೆ ರಚನೆನ್ ನೆನಪು ಮಲ್ಪೆರೆ ಬಲ್ಲಿ. ಪ್ರಪಂಚಡಂತೂ ರಚಯಿತನ್ ಏರ್ಲ ತೆರಿಯೊಂದಿಜೆರ್. ನೆನಪುಲ ಮಲ್ಪುಜೆರ್. ಸನ್ಯಾಸಿಲ ಸಹ ಬ್ರಹ್ಮ ತತ್ವನ್ ನೆನಪು ಮಲ್ಪುವೆರ್. ಐರ್ದಾವರ ಅವುಲ ಸಹ ರಚನೆಯಾಂಡ್. ಮಾತೆರೆಗ್ಲ ರಚಯಿತ ಅಂತೂ ಒರಿಯೇ ಆದುಲ್ಲೆರತ್ತೆ. ಬೇತೆ ಎಂಚಿನ ಮಾತ ವಸ್ತುನ್ ಈ ಕಣ್ಣುರ್ದ್ ತೂಪರೋ ಅವು ಮಾತಲ ರಚನೆಯಾದುಂಡು. ಏರ್ ತೋಜ್ಜೆರೋ ಅಕುಲು ರಚಯಿತ ಬಾಬಾ ಆದುಲ್ಲೆರ್. ಬ್ರಹ್ಮ ವಿಷ್ಣು ಶಂಕರನಲ ಚಿತ್ರ ಉಂಡು. ಅಕುಲ ಸಹ ರಚನೆಯಾದುಲ್ಲೆರ್. ಬಾಬಾ ವಾ ಚಿತ್ರನ್ ಮಲ್ಪರೆ ತೆರಿಪಾದೆರೋ ಅಕ್ಲೆಡ ಮಿತ್ತ್ ಬರೆಯೊಡು. ಪರಮಪಿತ ಪರಮಾತ್ಮ ತ್ರಿಮೂರ್ತಿ ಶಿವ ಭಗವಾನ್ ವಾಚ. ಭಲೆ ಏರೇ ನಿಕ್ಲೆನ್ ಭಗವಂತೆ ಪಂದ್ ಪನೊನಡ್ ಅಕ್ಲೆನ್ ಆಂಡ ಅಕ್ಲೆನ್ ಪರಮಪಿತ ಪಂದ್ ಪನೊಂಡ್ರೆ ಸಾಧ್ಯ ಇಜ್ಜಿ. ನಿಕಲ್ನ ಬುದ್ಧಿ ಶಿವ ಬಾಬನೊಟ್ಟಿಗೆ ಉಂಡು, ಶರೀರದ ಜೊತೆ ಇಜ್ಜಿ. ಬಾಬಾ ತೆರಿಪಾವೆರ್ ನಿಕ್ಲೆನ ಶರೀರದ್ದು ಆತ್ಮ ಅಶರೀರಿ ಪಂದ್ ಅಶರೀರಿ ಆತ್ಮ ಪಂದ್ ತೆರಿದು ಬಾಬಾಯಿನ ನೆನಪು ಮಲ್ಪುಲೆ. ಪ್ರೀತಿ ಬೊಕ್ಕ ವಿಪರೀತದ ಸಂಪೂರ್ಣ ಆಧಾರ ಸೇವೆದ ಮಿತ್ತುಂಡು. ಎಡ್ಡೆ ಪ್ರೀತಿ ಇತ್ತುಂಡ ಬಾಬನ ಸೇವೆನ್ಲ ಎಡ್ಡೆ ಮಲ್ಪುವೆರ್. ಅಪಗ ವಿಜಯಿಲು ಪಂದ್ ಪನೊಡಾಪುಂಡು. ಪ್ರೀತಿ ಇಜ್ಜಿ ಪಂದ್ ಇತ್ತ್ಂಡ ಸೇವೆನ್ ಮಲ್ಪುಜೆರ್. ಕುಡ ಪದವಿಲ ಕಡಿಮೆ. ಕಡಿಮೆ ಪದವಿದಕ್ಲೆಗ್ ಶ್ರೇಷ್ಠ ಪದವಿನ್ ವಿನಾಶ ಮಲ್ತೊಂಡೆರ್ ಪಂದ್ ಪನೊಡಾಪುಂಡು. ಅಂಚನೆ ತೂಯೆರ್ಡ ಮಾತೆರ್ನಲ ವಿನಾಶ ಆಪುಂಡು. ಆಂಡ ಇಂದು ವಿಶೇಷವಾದ್ ಪ್ರೀತಿ ಬೊಕ್ಕ ವಿಪರೀತ ಪಾತೆರಾದುಂಡು. ರಚಯಿತ ಬೊಕ್ಕ ಬಾಬಾ ಒರಿಯೇ ಆದುಲ್ಲೆರ್. ಅರೆಗ್ ಪರಮಾತ್ಮಾಯ ನಮಃ ಪಂದ್ ಪನ್ಪೆರ್. ಶಿವ ಜಯಂತಿನ್ಲ ಆಚರಣೆ ಮಲ್ಪುವೆರ್. ಶಂಕರ ಜಯಂತಿ ಪಂದ್ ಏಪಲ ಕೇನುಜೆರ್. ಪ್ರಜಾಪಿತ ಬ್ರಹ್ಮನ ಪುದರ್ ಪ್ರಸಿದ್ಧವಾದುಂಡು. ವಿಷ್ಣುನ ಜಯಂತಿನ್ ಆಚರಣೆ ಮಲ್ಪುಜೆರ್. ಕೃಷ್ಣ ಜಯಂತಿನ್ ಆಚರಣೆ ಮಲ್ಪುವೆರ್. ಕೃಷ್ಣ ಬೊಕ್ಕ ವಿಷ್ಣುಡು ಅಂತರದಾದುಂಡು ಪನ್ಪುನಲ ಸಹ ಏರೆಗ್ಲ ತೆರಿದಿಜಿ. ಮನುಷ್ಯರ್ನ ವಿನಾಶಕಾಲ ವಿಪರೀತ ಬುದ್ಧಿಯಾದುಂಡು. ಆಯ್ನೆರ್ದಾವರ ನಿಕ್ಲೆಡ್ಲ ಸಹ ಪ್ರೀತಿ ಬೊಕ್ಕ ವಿಪರೀತ ಬುದ್ಧಿದಕುಲು ಉಲ್ಲೆರತ್ತೆ. ಬಾಬಾ ತೆರಿಪಾಯೆರ್ ನಿಕಲ್ನ ಈ ಆತ್ಮಿಕ ವ್ಯವಹಾರ ಮಸ್ತ್ ಎಡ್ಡೆ ಆದುಂಡು. ಬೊಲ್ಪುಗು ಬೊಕ್ಕ ಬಯ್ಯ ಈ ಸೇವೆಡ್ ಉಪ್ಪುಲೆ. ಬಯ್ಯ 6 ಗಂಟೆರ್ದ್ 7 ಗಂಟೆ ಮುಟ್ಟಲ ಎಡ್ಡೆ ಸಮಯ ಪಂದ್ ಪನ್ಪೆರ್. ಸತ್ಸಂಗ ಇಂಚಿನೆಲ್ಲ ಸಹ ಬೊಲ್ಪುಗು ಬೊಕ್ಕ ಬಯ್ಯಡೆ ಪನ್ಪೆರ್. ರಾತ್ರೆಡ್ ವಾಯುಮಂಡಲ ಹಾಳಾದ್ ಪೋಪುಂಡು. ರಾತ್ರೆಡ್ ಆತ್ಮ ಸ್ವಯಂ ಶಾಂತಿಡ್ ಪಿದರ್ದ್ ಪೋಪುಂಡು. ಐಕ್ ನಿದ್ರೆ ಪಂದ್ ಪನೊಡಾಪುಂಡು ಬೊಕ್ಕ ಬೊಲ್ಪುಗು ಜಾಗೃತ ಆಪುಂಡು. ಪ್ರಭಾತೊಡು ರಾಮನ ಸ್ಮರಣೆ ಮಲ್ಪುನ ಮಲ್ಪುನ ಮಲ್ಪು ಪಂದ್ ಪನ್ಪೆರ್. ಇತ್ತೆ ಬಾಬಾ ಜೋಕ್ಲೆಗ್ ತೆರಿಪಾಯೆರ್. ಜೋಕ್ಲೆ ಎನನ್ ನೆನಪು ಮಲ್ಪುಲೆ. ಏಪ ಶಿವ ಬಾಬಾ ಶರೀರ ಪ್ರವೇಶ ಮಲ್ಪೆರೋ ಅಪಗನೆ ಎನನ್ ನೆನಪು ಮಲ್ಪುಲೆ. ಐನೆರ್ದಾವರ ವಿಕರ್ಮ ವಿನಾಶ ಆಪುಂಡು ಪಂದ್ ಪನ್ಪೆರ್. ಎಂಕುಲು ಏತ್ ಬಾಬಾನ ನೆನಪು ಮಲ್ಪ ಬೊಕ್ಕ ಆತ್ಮಿಕ ಸೇವೆ ಮಲ್ಪ ಪನ್ಪುನ ನಿಕುಲು ಸಹ ತೆರಿಯೊಂದರ್. ಆಯ್ನೆರ್ದಾವರ ಮಾತೆರೆಗ್ಲ ಇಂದುವೆ ಪರಿಚಯನ ಕೊರೊಡು. ನಿಕುಲೆನ ಆತ್ಮ ಪಂದ್ ತೆರಿಲೆ. ಬಾಬಾನ ನೆನಪು ಮಲ್ಪುಲೆ. ಅಪಗ ತಮೋ ಪ್ರಧಾನ ಇರ್ದ್ ಸತೋ ಪ್ರಧಾನ ಆದ್ ಬುಡ್ಪೆರ್. ಆತ್ಮಡುಪ್ಪುನ ಪಾಪ ಬುಡ್ದು ಪೋಪುಂಡು. ಪ್ರೀತಿ ಬುದ್ಧಿ ಪರ್ಸೆಂಟೇಜ್ ಉಂಡು. ಬಾಬನ ಜೊತೆ ಪ್ರೀತಿ ಇಜ್ಜಿ ಪಂದ್ ಇತ್ತಿನ ಅವಶ್ಯವಾದ ತನ್ನ ದೇಹಡ್ ಪ್ರೀತಿ ಉಂಡು. ಅತ್ತಂಡ ಮಿತ್ರ ಸಂಬಂಧಿ ಇಂಚಿನಕುಲ್ನೊಟ್ಟಿಗೆ ಪ್ರೀತಿ ಉಂಡು ಪಂದರ್ಥ. ಬಾಬನೊಟ್ಟಿಗೆ ಪ್ರೀತಿ ಉಂಡು ಪಂದಿತ್ತಿನ ಸೇವೆಡ್ ಉಪಯೋಗಾಲೆ. ಬಾಬನ ಜೊತೆ ಪ್ರೀತಿ ಇಜ್ಜಿ ಪಂದಿತ್ತಿನ ಸೇವೆನ್ ಮಲ್ಪುಜೆರ್. ಬಾಬಾ ಬೊಕ್ಕ ಆಸ್ತಿದ ರಹಸ್ಯನ್ ಬೇತೆಕ್ಲೆ ತೆರಿಪಾವುನ ಮಸ್ತ್ ಸಹಜವಾದುಂಡು. ಹೇ ಭಗವಂತ ಹೇ ಪರಮಾತ್ಮ ಪಂದ್ ಪನ್ಲೆ ನೆನಪು ಮಲ್ಪೆರ್ ಪಂಡುದು ನೆನಪು ಮಲ್ಪೆರ್. ಆಂಡ ಅಕ್ಲೆನ ಅರೆನ ಅರ್ಥ ಮಲ್ತೊನುಜೆರ್. ಬಾಬಾ ತೆರಿಪದೆರ್ ಪ್ರತಿಯೊಂಜಿ ಚಿತ್ರೋದ ಮಿತ್ತ್ ಪರಂಪಿತ ತ್ರಿಮೂರ್ತಿ ಶಿವ ಭಗವನ್ ಅಚ್ಚ ಪಂದ್ ಬರೆಯೊಡಾಪುಂಡು. ಆಯ್ನೆರ್ದಾವರ ಏರ್ ಎಂಚಿನಲ ಪಾತೆರ ಸಾಧ್ಯ ಆದೊಪ್ಪುಜಿ. ಇತ್ತೆ ನಿಕುಲು ಜೋಕುಲು ತಮ್ಮ ಸಸಿನ್ ನಾಟಿ ಮಲ್ತೊಂದುಲ್ಲರ್. ಮಾತೆರೆಗ್ಲ ಮಾರ್ಗನ್ ತೆರಿಪಲೆ. ಐರ್ದಾಕುಲು ಬತ್ತುದು ಬಾಬನ ಆಸ್ತಿನ ಪಡೆಯೋಡು. ಬಾಬನೆ ತೆರಿಯೊಂದಿಜೆರ್. ಆಯ್ನೆರ್ದಾವರ ಪ್ರೀತಿ ಬುದ್ಧಿಲ ಇಜ್ಜಿ. ಪಾಪ ಹೆಚ್ಚಾವೊಂದು ಹೆಚ್ಚಾವೊಂದು ಒರಾನೆ ತಮೋ ಪ್ರಧಾನ ಆದ್ ಬುಡ್ತೆರ್. ಏರ್ ಮಸ್ತ್ ನೆನಪು ಮಲ್ಪೆರೋ ಅಕುಲು ಬಾಬನ ಜೊತೆ ಪ್ರೀತಿ ಉಪ್ಪುಂಡು. ಅಕಲ್ನವೇ ಪಾರಸ ಬುದ್ಧಿ ಆದುಪ್ಪುಂಡು. ಒಂಜಿ ವೇಳೆ ಬುದ್ಧಿ ಬೇತೆ ಬೇತೆ ಕಡೆ ತಿರ್ಗೊಂದಿತ್ತುಂಡ ತಮೋ ಪ್ರಧಾನ ಆದೇ ಉಪ್ಪೆರ್. ಭಲೆ ಎದುರುಡು ಕುಲ್ದುಪ್ಪೆರ್ ಆಂಡ ಅಕ್ಲೆನ್ ಪ್ರೀತಿ ಬುದ್ಧಿದಕುಲು ಪಂದ್ ಪನೊಡಾಪುಜಿ. ದೇಪಂಡ ನೆನಪು ಮಲ್ಪುನನೇ ಇಜ್ಜಿ. ಪ್ರೀತಿ ಬುದ್ಧಿದ ಚಿಹ್ನೆ ಆದುಂಡು ನೆನಪು. ಅಂಚಿನಕುಲು ಧಾರಣೆಯನ್ನು ಮಲ್ಪೆರ್. ಬೇತೆಕ್ಲೆಗ್ಲ ಸಹ ಬಾಬನ ನೆನಪು ಮಲ್ತೆರಡ ಪಾವನಾಪರ ಪಂದ್ ದಯ ತೋಜಿಪವೆರ್. ಈ ಜ್ಞಾನನ್ ಎರೆಗಾಂಡಲ ತೆರಿಪಾವುನವು ಮಸ್ತ್ ಸುಲಭ. ಬಾಬಾ ಸ್ವರ್ಗದ ರಾಜ್ಯ ಭಾಗ್ಯ ಆಸ್ತಿನ ಜೋಕ್ಲೆ ಕೊರ್ಪೆರ್. ಅವಶ್ಯವಾದ ಶಿವ ಬಾಬಾ ಕಲ್ಪದ ಪಿರವಡ್ಲ ಸಹ ಬೈದೆರ್. ಐನೆರ್ದಾವರನೆ ಶಿವ ಜಯಂತಿನ ಆಚರಣೆ ಮಲ್ಪೆರತ್ತೆ. ಕೃಷ್ಣ ರಾಮ ಇಂಚಿನಕುಲು ಮಾತೆರ್ಲ ಬತ್ತು ಪೋತೆರ್. ಐನೆರ್ದಾವರನೆ ಆಚರಣೆ ಮಲ್ಪೆರತ್ತೆ. ಶಿವ ಬಾಬನ್ಲ ಸಹ ನೆನಪು ಮಲ್ಪೆರ್. ದೇಪಂಡ ಅಕುಲು ಬತ್ತುದು ಜೋಕ್ಲೆಗ್ ವಿಶ್ವದ ರಾಜ್ಯ ಭಾಗ್ಯನ್ ಕೊರ್ಪೆರ್. ಪೊಸಬೆರ್ ಈ ಪಾತೆರನ್ನು ತೆರಿಯೊಂಡ್ರೆ ಸಾಧ್ಯ ಆದೊಪ್ಪುಜಿ. ಭಗವಂತೆ ಇಂಚ ಬತ್ತುದು ಆಸ್ತಿನ ಕೊರ್ಪೆರ್ ಇಂದೆನ್ಲ ಸಹ ತೆರಿಯೊಂದಿಜೆರ್. ಸಂಪೂರ್ಣ ಕಲ್ಲು ಬುದ್ಧಿದಕುಲು ಆದುಲ್ಲೆರ್. ನೆನಪು ಮಲ್ಪುನ ಬುದ್ಧಿ ಇಜ್ಜಿ. ಸ್ವಯಂ ಬಾಬಾ ತೆರಿಪವೆರ್ ನಿಕುಲು ಅರ್ಧ ಕಲ್ಪದ ಪ್ರಿಯತಮೆ ಆದುಲ್ಲರ್. ಇತ್ತೆ ಯಾನ್ ಬೈದೆ ಭಕ್ತಿ ಮಾರ್ಗಡು ನಿಕುಲು ಏತೊಂಜಿ ತಿರ್ಗೊಂದುಲ್ಲರ್. ಆಂಡ ಭಗವಂತೆ ಏರೆಗ್ಲ ತಿಕ್ಕುದೇ ಇಜ್ಜಿ. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಬಾಬಾ ಭಾರತೊಡೆ ಬೈದೆರ್. ಬೊಕ್ಕ ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗನ್ ತೆರಿಪಾವೊಂದುಲ್ಲೆರ್. ಕೃಷ್ಣ ಈ ಮಾರ್ಗನು ತೆರಿಪಾವುಜೆ. ಭಗವಂತನೊಟ್ಟಿಗೆ ಪ್ರೀತಿ ಎಂಚ ಜೋಡಣೆ ಆದುಂಡು ಪನ್ಪುನ ಬಾಬಾ ಬತ್ತುದು ಭಾರತವಾಸಿಲೆಗೆ ತೆರಿಪಾವೆರ್. ಬರ್ಪುನ್ಲ ಭಾರತೊಡೆ ಶಿವ ಜಯಂತಿನ ಮುಲ್ಪನೆ ಆಚರಣೆ ಮಲ್ಪೆರ್. ನಿಕುಲು ಜೋಕ್ಲೆಗ್ ತೆರಿದುಂಡು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಆದುಲ್ಲೆರ್. ಆರ್ನ ಪುದರಾದುಂಡು ಶಿವ. ಐನೆರ್ದಾವರ ನಿಕುಲು ಲೆಪ್ಪರು ಶಿವ ಜಯಂತಿ ವಜ್ರ ಸಮಾನ ಜಯಂತಿ ಆದುಂಡು. ಒರಿನ ಮಾತೆರ್ನಲ ಕವಡೆದ ಸಮಾನ ಜಯಂತಿ ಆದುಂಡು. ಇಂಚ ಬರೆಪುನೆರ್ದಾವರ ತೋಪುನಕ್ಲೆಗ್ ಕೋಪ ಬತ್ತು ಬುಡ್ಪುಂಡು. ಐನೆರ್ದಾವರ ಪ್ರತಿಯೊಂಜಿ ಚಿತ್ರೋಡು ಶಿವ ಭಗವಾನ್ ಅಚ್ಚ ಪಂದ್ ಉಪ್ಪುನಗ ನಿಕುಲು ಸುರಕ್ಷಿತ ಆದುಪ್ಪರು. ಕೆಲವು ಜೋಕುಲು ಪೂರ್ಣ ತೆರಿಯೊಂಜಿ ಪಂದಿತ್ತುಂಡ ಬೇಜಾರಾದ್ ಬುಡ್ಪೆರ್. ಮಾಯದ ಗ್ರಹಚಾರಿ ಸುರುತ ಲಡಾಯಿನ್ ಬುದ್ಧಿದ ಮಿತ್ತೆ ಮಲ್ಪುಂಡು. ಬಾಬಾರ್ದು ಬುದ್ಧಿ ಯೋಗನು ದೆಪ್ಪದು ಬುಡ್ಪುಂಡು. ಇಂದೆರ್ದೆ ಒರಾನೆ ಮಿತ್ತುರ್ದು ತಿರ್ತು ಬೂರುವೆರ್. ದೇಹದಾರನ ಜೊತೆ ಬುದ್ಧಿ ಯೋಗ ತಿಕ್ಕುದು ಬೂರುಂಡು ಪಂದಿತ್ತುಂಡ ಬಾಬಾರ್ದು ವಿಪರೀತ ಅಂದರ್ತೆ. ನಿಕುಲು ಒರಿ ವಿಚಿತ್ರ ವಿದೇಹಿ ಬಾಬನೊಟ್ಟಿಗೆ ಪ್ರೀತಿಯಿಂದ ದೀವೊಡಾಪುಂಡು. ದೇಹದಾರನೊಟ್ಟಿಗೆ ಪ್ರೀತಿಯಿಂದ ದೀಪುನವು ನಷ್ಟಕಾರಕವಾದುಂಡು. ಬುದ್ಧಿಯೋಗ ಬಾಬಾರ್ದ್ ತುಂಡಾಪುಂಡು ಪಂದ್ ಇತ್ತ್ಂಡ ಒರಾನೆ ತಿರ್ತ್ಗ್ ಬೂರುವೆರ್. ಭಲೆ ಇಂದು ಅನಾದಿ ಮಲ್ತ್ ಮಲ್ತಿನ ನಾಟಕವಾದುಂಡು ಆಂಡಲ ಸಹ ತೆರಿಪಾವುನವು ಎಡ್ಡೆ ಅತ್ತೆ. ವಿಪರೀತ ಬುದ್ಧಿದಕ್ಲೆರ್ದ್ ಎಂಚ ನಾಮ ರೂಪೊರ್ದು ತಿಕ್ಕ್ದ್ ಬೂರುನ ದುರ್ಗಂಧ ಬರ್ಪುಂಡು. ಇಜ್ಜಿಂದಿತ್ತ್ಂಡ ಸೇವೆಡ್ ಲಕ್ದ್ ಉಂತೊಡು ಉಂತುದೆರ್. ಬಾಬಾ ಕೋಡೆಲ ಸಹ ಮಸ್ತ್ ಎಡ್ಡೆ ತೆರಿಪಾದೆರ್. ಮುಖ್ಯ ಪಾತೆರ ಆದುಂಡು ಗೀತೆದ ಭಗವಂತೆ ಏರ್? ಮುಲ್ಪನೆ ನಿಕಲ್ನ ವಿಜಯ ಆವೊಡಾಪುಂಡು. ನಿಕುಲು ಕೇನುವರ್ ಗೀತೆದ ಭಗವಂತೆ ಶಿವನೋ ಅತ್ತ್ ಕೃಷ್ಣನೋ? ಸುಖ ಕೊರ್ಪುನಾರ್ ಏರ್? ಸುಖ ಕೊರ್ಪುನಾರಂತೂ ಶಿವ ಆದುಲ್ಲೆರ್. ಅರೆಗ್ ಮತ ಕೊರೊಡು. ಆರ್ನನೇ ಮಹಿಮೆ ಉಂಡು. ಇತ್ತೆ ಮತ ಕೊರ್ಲೆ ಗೀತೆದ ಭಗವಂತೆ ಏರ್? ಶಿವಗ್ ಏರ್ ವೋಟು ಕೊರ್ಪೆರೋ ಅಕ್ಲೆಗ್ ಪ್ರೀತಿ ಬುದ್ಧಿದಕುಲು ಪಂದ್ ಪನೊಡಾಪುಂಡು. ಇಂದು ಮಸ್ತ್ ಮಲ್ಲ ಚುನಾವಣೆಯಾದುಂಡು. ಏರ್ ಇಡೀ ದಿನ ವಿಚಾರ ಸಾಗರ ಮಂಥನ ಮಲ್ತೊಂದುಪ್ಪುವೆರೋ ಅಕ್ಲೆನ ಬುದ್ಧಿಡೇ ಉಂದು ಮಾತ ಯುಕ್ತಿಲು ಬರೊಂದುಪ್ಪುಂಡು. ಕೆಲವು ಜೋಕುಲು ನಡತೊಂದು ನಡತೊಂದು ಕೋಪ ಮಲ್ತೊನುವೆರ್. ಇತ್ತೆತ್ತ ತೂಯೆರ್ಡ ಪ್ರೀತಿ ಉಪ್ಪುಂಡು ಬೊಕ್ಕ ಇತ್ತೆತ್ತ ಆ ಪ್ರೀತಿ ತುಂಡಾದ್ ಪೋಪುಂಡು. ಕೋಪ ಮಲ್ತೊನುವೆರ್. ಒವ್ವಾಂಡಲ ಪಾತೆರೊರ್ದು ಕೋಪ ಮಲ್ತೊಂಡೆರ್ಡ ಅಕುಲು ಕುಡ ನೆನಪುನು ಮಲ್ಪುಜೆರ್. ಪತ್ರೊನ್ಲ ಬರೆಪುಜೆರ್ ಪಂಡ ಪ್ರೀತಿ ಇಜ್ಜಿ ಪಂದ್ ಅರ್ಥ. ಇಂದೆಕ್ ಬಾಬಾಲ ಸಹ ಆಜಿ ಎಣ್ಮ ತಿಂಗೊಲು ಮುಟ್ಟಲ ಪತ್ರೊನ್ ಬರೆಪುಜೆರ್. ಬಾಬಾ ಕಾಲರ ಕಾಲ ಆದುಲ್ಲೆರತ್ತೆ. ಜೊತೆಟ್ ಧರ್ಮರಾಜೆಲ ಆದುಲ್ಲೆರ್. ಬಾಬಾನ್ ನೆನಪು ಮಲ್ಪೆರೆಗ್ ಬುಡ್ಪುನ ಪುರ್ಸೊತೆ ಇಜ್ಜಿ ಪಂದ್ ಪಂದಿತ್ತ್ಂಡ ನಿಕುಲು ದಾದ ಪದವಿನ್ ಪಡೆಪರ್. ಪದವಿಲ ಭ್ರಷ್ಟ ಆದ್ ಬುಡ್ಪುಂಡು. ಸುರುಟು ಬಾಬಾ ಮಸ್ತ್ ಯುಕ್ತಿರ್ದ್ ಪದವಿನ್ ತೆರಿಪಾವೊಂದಿತ್ತೆರ್. ಇತ್ತೆ ಅಂತೂ ಆ ಪಾತೆರ ಇಜ್ಜಿ. ಇತ್ತೆ ಕುಡ ಮಾಯೆಯಾದುಂಡು. ಸೇವಾಧಾರಿ ಜೋಕ್ಲೆನ್ ಬಾಬಾಲ ಮಹಿಮೆ ಮಲ್ಪುವೆರ್. ಏರ್ ರಾಜೆರಾಪೆರೋ ಅಕುಲು ಎಂಕಲ್ನ ಜೊತೆಗಾರೆರ್ಲ ಸಹ ಆವಡ್. ಮೊಕುಲ್ಲಾ ಎಂಕಲ್ನ ಅಂಚನೆ ರಾಜ್ಯ ಮಲ್ಪಡ್ ಪಂದ್ ಪನ್ಪೆರ್. ರಾಜಗ್ ಅನ್ನದಾತ, ಮಾತಾ-ಪಿತಾ ಪಂದ್ ಪನ್ಪೆರ್. ಇತ್ತೆ ಅಪ್ಪೆ ಅಂತೂ ಜಗದಂಬೆಯಾದುಲ್ಲೆರ್ ಆರ್ನ ಮೂಲಕ ನಿಕ್ಲೆಗ್ ಅಪಾರ ಸುಖ ತಿಕ್ಕುಂಡು. ನಿಕುಲು ಪುರುಷಾರ್ಥೊರ್ದು ಶ್ರೇಷ್ಠ ಪದವಿನ್ ಪಡೆಯೊಡಾಪುಂಡು. ದಿನ ಪ್ರತಿದಿನ ಕಳೆಯೊಂದು ಪೋಯಿಲೆಕನೆ ನಿಕುಲು ಜೋಕ್ಲೆಗ್ ಏರೇರ್ ಎಂಚಿನಾಪೆರ್ ಪನ್ಪುನಲ ತೆರಿಯೊಂದು ಪೋಪುಂಡು. ಸೇವೆ ಮಲ್ಪುನಕ್ಲೆನ್ ಬಾಬಾಲ ಸಹ ನೆನಪು ಮಲ್ಪುವೆರ್. ಸೇವೆನ್ ಮಲ್ತಿಜಿ ಪಂದಿತ್ತ್ಂಡ ಬಾಬಾ ಎಂಚ ದಾಯೆಗ್ ನೆನಪು ಮಲ್ಪುವೆರ್. ಬಾಬಾ ಏರ್ ಪ್ರೀತಿ ಬುದ್ಧಿದಕುಲಾದ್ ಉಪ್ಪುವೆರೋ ಅಂಚಿನ ಜೋಕ್ಲೆನ್ ನೆನಪು ಮಲ್ಪುವೆರ್. ಇಂದೆನ್ಲ ಸಹ ಬಾಬಾ ತೆರಿಪಾದೆರ್. ಏರಾಂಡಲ ಕೊರ್ತಿನ ವಸ್ತುನು ನಿಕುಲು ಪಾಡುವರ್ ಪಂದಿತ್ತ್ಂಡ ಅಕಲ್ನ ನೆನಪು ಅವಶ್ಯವಾದ್ ಬರ್ಪುಂಡು. ಆಯಿನೆಡ್ದಾವರ ಶಿವ ಬಾಬಾನ ಭಂಡಾರೊರ್ದು ದೆತೊನರು ಪಂದಿತ್ತ್ಂಡ ಶಿವಬಾಬಾನ ನೆನಪು ಬರ್ಪುಂಡು. ಈ ಬಾಬಾಲ ತಮ್ಮ ಅನುಭವನ್ ತೆರಿಪಾವೆರ್. ಕೊರ್ದುಪ್ಪುನಕಲ್ನ ನೆನಪಂತೂ ಅವಶ್ಯವಾದ್ ಬರ್ಪುಂಡು. ಆಯಿನೆಡ್ದಾವರ ಏರ್ನನೇ ಕೊರ್ತಿನ ಅಂಚಿನ ವಸ್ತುನು ತಮ್ಮ ಕೈತಲ್ ದೀವೊನ್ರೆ ಬಲ್ಲಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಅಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಓರಿ ವಿದೇಹಿ ವಿಚಿತ್ರ ಬಾಬನೊಟ್ಟಿಗೆ ಹೃದಯದ ಸತ್ಯ ಪ್ರೀತಿನ್ ದೀವೊಡಾಪುಂಡು. ಸದಾ ಗಮನ ಉಪ್ಪಡ್ ಮಾಯದ ಗ್ರಹಚಾರ ಏಪಲ ಬುದ್ಧಿದ ಮಿತ್ತ್ ಲಡೈ ಮಲ್ಪಂದೆ ಉಪ್ಪಡ್. ರಡ್ಡ್, ಏಪಲ ಸಹ ಬಾಬನೊಟ್ಟಿಗೆ ಕೋಪ ಮಲ್ತೊನ್ರೆ ಬಲ್ಲಿ. ಸೇವಾಧಾರಿಯಾದ್ ತಮ್ಮ ಭವಿಷ್ಯನ್ ಶ್ರೇಷ್ಠ ಮಲ್ತೊನೊಡಾಪುಂಡು. ಬೇತೆಕುಲು ಕೊರ್ತಿನ ವಸ್ತುನ್ ತಮ್ಮ ಕೈತಲ್ ದೀವೊನ್ರೆ ಬಲ್ಲಿ. ವರದಾನ, ಶುದ್ಧಿಯ ವಿಧಿತ ಮೂಲಕ ಕೋಟೆನ್ ಶಕ್ತಿಶಾಲಿ ಮಲ್ಪುನಂಚಿನ ಸದಾ ವಿಜಯಿ ಬೊಕ್ಕ ನಿರ್ವಿಘ್ನ ಭವ. ಈ ಕೋಟೆದ ಪ್ರತಿ ಆತ್ಮ ಸದಾ ವಿಜಯಿ ಬೊಕ್ಕ ನಿರ್ವಿಘ್ನ ಆವೊಡು. ಇಂದೆಕ್ಕಾದ್ ವಿಶೇಷ ಸಮಯಡ್ ನಾಲ್ ಕಡೆ ಒಟ್ಟಿಗೆ ಯೋಗದ ಪ್ರೋಗ್ರಾಮ್ ದಿಲೆ. ಐದು ಬೊಕ್ಕ ಏರ್ ಸಹ ಈ ಬಲ್ಲ್ನ್ ತುಂಡು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ದಾಯೆ ಪಂಡ ಏತ್ ಸೇವೆ ವೃದ್ಧಿ ಆವೊಂದು ಪೋಪುಂಡು ಆತ್ ಮಾಯೆ ತನ್ನ ಸ್ವಂತ ಆದ್ ಮಲ್ತೊನ್ರೆ ಪ್ರಯತ್ನನು ಸಹ ಮಲ್ಪುಂಡು. ಆಯಿನೆಡ್ದಾವರ ವಾ ರೀತಿ ಒವ್ವೇ ಕಾರ್ಯ ಪ್ರಾರಂಭ ಮಲ್ಪುನ ಸುರುಕು ಸ್ಥಾನನ್ ಶುದ್ಧಿ ಮಲ್ಪುನ ವಿಧಿನ್ ಅನುಸರಣೆ ಮಲ್ಪುವೆರ್. ಅವೇ ರೀತಿ ಸಂಘಟಿತ ರೂಪೊಡು ನಿಕುಲು ಸರ್ವಶ್ರೇಷ್ಠ ಆತ್ಮದ ಒಂಜೇ ಶುದ್ಧ ಸಂಕಲ್ಪ ಆದುಪ್ಪಡ್ ವಿಜಯ್ ಇಂದು ಆದುಂಡು. ಶುದ್ಧಿದ ವಿಧಿ ಒಯಿರ್ದ್ ಕೋಟೆ ಶಕ್ತಿಶಾಲಿಯಾದ್ ಬುಡ್ಪುಂಡು. ಸ್ಲೋಗನ್, ಯುಕ್ತಿಯುಕ್ತ ಅತ್ತಂಡ ಯಥಾರ್ಥ ಸೇವೆದ ಪ್ರತ್ಯಕ್ಷ ಫಲವಾದುಂಡು ಖುಷಿ. ಅವ್ಯಕ್ತ ಸೂಚನೆ, ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ ಪಂಡ ಗುಣನಡತೆನ್ ತನ್ನ ಸ್ವಂತ ಆದ್ ಮಲ್ತೊನ್ಲೆ. ಬ್ರಾಹ್ಮಣ ಜೀವನೊಡು ಸುರುತ ನಂಬರ್ ನಂಬರ್ದ ಕಲ್ಚರ್ ಪಂಡ ಗುಣನಡತೆ ಆದುಂಡು ಸತ್ಯತೆ ಬೊಕ್ಕ ಸಭ್ಯತೆ. ಐರ್ದಾವರ ಪ್ರತಿಯೊರಿಯನ ಮೋನೆ ಬೊಕ್ಕ ಚಲನೆಡ್ ಈ ಬ್ರಾಹ್ಮಣ ಕಲ್ಚರ್ ಪ್ರತ್ಯಕ್ಷ ಆವಡ್. ಪ್ರತಿಯೊಂಜಿ ಬ್ರಾಹ್ಮಣ ತೆಲ್ತೊಂದು ಪ್ರತಿಯೊರನ ಸಂಪರ್ಕಡ್ ಬರಡ್. ಏರೇ ಎಂಚ ಉಪ್ಪಡ್ ಆಂಡ ನಿಕುಲು ತಮ್ಮ ಈ ಕಲ್ಚರ್ನ್ ಪಂದ್ ಸಹ ಬುಡೊಚ್ಚಿ. ಅಪಗ ಸಹಜ ಪರಮಾತ್ಮ ಪ್ರತ್ಯಕ್ಷತೆ ದ ನಿಮಿತ್ತರಾಪರ್. ಅಚ್ಚ ಓಂ ಶಾಂತಿ.